Hi friends, welcome back to my YouTube channel. ಎಂಚೊಲ್ಲರ್ ಮತ್ತೆಲ್ಲ ಸೌಖ್ಯಲ್ಲರ್ ಬಂದೆ ಎನ್ನೊಂದು ಲೇರ್ ಪೂರಿಯನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಇನಿ ಕಾಂಡೆಗ್ ಅತಿಗೆ ದೋಸೆ ಮಲ್ತೊಂದು ಲೇರ್. ಅತಿಗೆ ಹಾಯ್ ಬಲ್ಲೆ. ಹಾಯ್. ಮಲ್ಲತ್ತಿಗೆ ಹಾಯ್ ಬಲ್ಲೆ. Good morning. ಇಲ್ಲಿ ಅತಿಗೆ ದೋಸೆ ಅಲ್ಪುನ್ ಮಲ್ಲತ್ತಿಗೆ ಒಂದು ಒಂದು ಪನ್ನೊಂದು ಲೇರ್ ಎಂಕ್ಲೆಗ್ ಅಂದಾಜಿ ಅಂಚ ಅತಿಗೆ ನಾ ಇನಿ ಸ್ಪೆಷಲ್ ದೋಸೆ ರೆಡಿ ಮಲ್ತೊಂದು ಲೇರ್. ಅತಿಗೆ ರಡ್ಡ್ ಕಾವಲಿಡ್ ದೋಸೆ ಮೈತೊಂದುಲ್ಲೆರ್. ದಾಯೆ ಪಂಡ ಮಾತೆರ್ಲ ಒಟ್ಟಿಗೆ ನಾಷ್ಟ ಮಲ್ಪುಗ ಪಂದ್, ಬೆಚ್ಚ ಬೆಚ್ಚ ಇತ್ತಂಡ ಎಡ್ಡೆ ಆಪುಂಡು ಪಂದ್, ಬೇಗಲ ಆಪುಂಡು ಒಂತೆ ಪಂದ್. ಇಜ್ಜಿಂಡ ಒಂಜಿ ದೋಸೆ ಆನೇಟ ಕಾಪೊಡತೆ ಐಕ್. ಬೊಕ್ಕ ಕಾಂಡೆ ಒರತ್ತ ಬೇಲೆ ಪೋಪುನಕ್ಲೆಗ್, ಸ್ಕೂಲ್ ಪೋಪುನಕ್ಲೆಗ್ ಪೂರ ಕೊರಿಯೆರ್ ದೋಸೆ ಮಲ್ತುದು. ಬೊಕ್ಕ ಒರಿನ ಎಂಕುಲು ಐಕ್ ಅತ್ತಿಗೆ ಎಂಕ್ಲೆಗೋಸ್ಕರ ದೋಸೆ ಮಲ್ತೊಂದುಲ್ಲೆರ್. ದೋಸೆಗ್ ಕಶ್ಪು ಸಾಂಬಾರ್ ಇತ್ತುಂಡು, ಬೊಕ್ಕ ಮೀನ್ದ ಸಾರು ಇತ್ತುಂಡು. ಅಂಚ ಐತಾನ್ ವೀಡಿಯೋ ಮಲ್ಪರ ಪೋಯಿಜಿ ಪಂಡ ನಾಷ್ಟ ಮಲ್ಪುನಗ ಬೊಕ ಎಂಕ್ ಜಿಯಾನಿಗ್ ಪೂರ ತಿನ್ಪಾರೆ ಇತ್ತುಂಡತೆ, ಅಂಚ ಅವು ಅವು ಮಲ್ಪರ ಪೋಯಿಜಿ ಯಾನ್ ವೀಡಿಯೋ. ಎನ್ನ ಹೈಬ್ರೋ ದೆಪ್ಪರ ಉಂಡು. ಎನ್ನ ಅತ್ತಿಗೆ ಹೈಬ್ರೋ ದೆಪ್ಪೇರಿಗೆ ತೇಜಪ್ಪ ನಿಕ್ಲೆಗ್ ಅತೆ ಅತ್ತಿಗೆ. ಎನ್ನ ಅತ್ತಿಗೆ ಎಲ್ಲ ಬ್ಯೂಟಿಷಿಯನ್ ಕಲ್ತದೇರ ಅತೆ ಅತ್ತಿಗೆ. ಕಲ್ದೆ. ಆ ಪೂರ ಮೇಕಪ್ ಹೈಬ್ರೋ ಪೂರ ಮಲ್ಪೇರು. ಎಂಕುಲು ಇಡೆ ಬತ್ತಂಡ ಅತಿಗೆ ನಡೆ ಬತ್ತಂಡ ಎಂಕುಲು ಹೈಬ್ರೋ ಅತಿಗೆಡನೆ ಮಲ್ಪವನು. ಮಸ್ತ್ ದುಂಬುಲ ಯಾನ್ ಅತಿಗೆಡನೆ ಮಲ್ಪದನ್. ಬೊಕ್ಕ ಯಾನ್ ಹೈಬ್ರೋ ಮಲ್ಪವೊಂದು ಇತ್ತಿಜ್ಜಿ. ಊರುಗ್ ಮದ್ಮೆದಪ್ಪ ಮಾತ್ರ ಮಲ್ಪದನ್. ಎಡ್ದೊಕ್ಕ ಓಲ್ ಮಲ್ಪಾರ ಪೋತುಜಿತ. ಇನಿ ಅತಿಗೆ ಮಲ್ಪೇರಿಗೆ ಎಂಕ್ ಇನಿ ಅತಿಗೆಡ ಮಲ್ಪವೆ ಯಾನ್ ಪಂದ್ ತೂಕ ಬಲೆ, ನಿಕುಲ ತೂಂಬಲೆ ಎಂಚ ಮಲ್ಪೇರು ಪಂದ್ ಅತಿಗೆ. ಎಂಕ್ ಹೈಬ್ರೋ ದೆಪ್ಪುನು ಪಂಡ ಮಸ್ತ್ ಪೋಡಿಗೆ ಆಪುಂಡು. ಅರ್ಧ ಅರ್ಧ ಮಾಸ ಪೋಪುಂಡು ಪಾರ್ಲರ್ ದಕಲ್ ದೆಪ್ಪುನಗ. ಏತ್ ಮೆಲ್ಲ ದೆಪ್ಪರ ಪಂಡಲ ಎಂಕ್ ಬೇನೆ ಆಪುಂಡು. ದಾಯೆ ಪಂಡ ಎನ್ನ ಸ್ಕಿನ್ ಮಸ್ತ್ ಸ್ಮೂತ್. ಐಕೆ ಯಾನ್ ಹೈಬ್ರೋ ದೆಪ್ಪವನ ಉಂದೆಕ್ ಪೋಪುನೆ ಇಜ್ಜಿ. ಏನಲ ಫಂಕ್ಷನ್ ಪೂರ ಇತ್ತುಂಡ ಫ್ಯಾಮಿಲಿದೆಲ ಐಕ್ ಮಾತ್ರ ದೆಪ್ಪವನ ಅತ್ತಂದೆ ಇಜ್ಜಿಂಡ ಯಾನ್ ಹೈಬ್ರೋ ಪೂರ ದೆಪ್ಪರ ಪೋಪುಜಿ. ಅಂಚಲ ಎನ್ನ ಹೈಬ್ರೋ ದೆಪ್ಪೊಡುಂದು ಇಜ್ಜಿ. ಎಡ್ಡೆನೆ ಉಂಡು, ನಿಕುಲು ಇತ್ತೆ ತೂವೊಂದುಲ್ಲರ್, ಶೇಪೆ ಉಂಡು. ಎಕ್ಸ್ಟ್ರಾ ದಾಲ ಇತ್ತುಂಡ ದೆಪ್ಪವೊಡು, ಯಾನ್ ಅವ್ಲ ದೆಪ್ಪಾರ ಪೋಪುಜಿ. ತಾತಿಗೆ ಮದ್ಮೆದಪ್ಪಾಗ ಮದ್ಮೆಯನ ಸುರುಕು ಪೂರ ಎಂಕ್ಲೆನ್ ಹೈಬ್ರೋ ಮಲ್ತೊಂದಿತ್ತೆರ್ ಅಂಚ ಆತ್ ಬೇನೆ ಆವೊಂದಿತ್ತಿಜಿ. ಐಕ್ ಅತ್ತಿಗೆಡ ಪಂಡೆ ಎನ್ನಲ ಹೈಬ್ರೋ ಮಲ್ಪಲೆ ಪಂದ್. ಅಂಚ ಈ ಅತ್ತಿಗೆ ಹೈಬ್ರೋ ದೆತ್ತೊಂದುಲ್ಲೆರ್. ಎಂಕ್ ಆತ್ ಮಾತ್ರ ಬೇನೆ ಗೊತ್ತಾಯಿಜಿ, ಮೆಲ್ಲನೆ ದೆತ್ತೊಂದಿತ್ತೆರ್. ಜಿಯನ್ನ ಮಸ್ತಿ ಶುರು ಆತುಂಡಿತ್ತೆ. ಆಯನ ಗೊಬ್ಬುನೇನ್ ಅಲ್ತೆರ್ದ್ ಇಡೆ ನೆಟೆರ್ದ್ ಅಡೆ ಕೊನೊದು ಪಾಡ್ನ ಕೆಲಸ. ಮಮ್ಮಿ ಕೊಲ್ಲಾಪು ಶೋಕೋಜುನ ಮಮ್ಮಿಗೆ. ಅವು. ಮಮ್ಮಿ ಶೋಕೋಜುನ ಅತ್ತಿಗೆ ಹೈಬ್ರೋ ದೆತ್ತನ ಎಂಚ ಪಂದ್ ಕಮೆಂಟ್ ಮಲ್ತ ಪಲ್ಲೆ ಎಂಕ್. ಯಾನ್ ಪಾರ್ಲರ್ ದಕ್ಲೆನ ಅರ್ಧ ಪೋಡಿಗೆ ತೂವೊಂದಿತ್ತಿಜ್ಜಿ, ಅಕ್ಲೆನ ಚರ್ಮ ಅರ್ಧ ದೆಪ್ಪುವೆರ್. ಬೊಕ್ಕ ಮಸ್ತ್ ಬೇನೆ ಆಪುಂಡು ಅದಿಗೆ ನೆಟ್ ಎಂಕ್ ಆತ್ ಬೇನೆ ಗೊತ್ತಾಯಿಜಿ. ದುಂಬುಲ ಮಲ್ತೊಂದಿತ್ತರ ಅದೇ? ಯಾನ್ ಮಲ್ತೊಂತೆ ಇಬ್ಬರು ಒಂಜಿ ಮುಟ್ಪುಜಿ. ಅದು ಎಂಕ್ಲೇನಲ್ಲ ಮಲ್ತೊಂದಿತ್ತಾರೆ ಅದೇ. ಊರುಡು 50 ರೂಪಾಯಿ ಆತು. ಮೂಲೆ ಊರುಡು 50 ಆತು. ಊರುಡು 50 ರೂಪಾಯಿ ಆತು. ಈಗ ಪಾಡ್ಲ ಹೈಬ್ರೋ ದೆತ್ತಿನ ಈಗ ಮೂರು ಮುಪ್ಪನೆ. ಮೂರು ಮುಪ್ಪಾಗೆ. ಮಲ್ಲ ಮಲ್ಲ ಸ್ವಲ್ಪ ಹೆಚ್ಚು ದೆತ್ತೊಂದು. ಯಾನ್ ಮಾತ್ರ ಫ್ರೀ. ಸರಿ ಆಯ್ತು. ಮಧ್ಯಾಹ್ನದ ಸ್ಪೆಷಲ್ ಅತ್ತಿಗೆ ರೆಡಿ ಮಲ್ತೊಂದುಲ್ಲೇರು. ಒಂದು ಪೀರೆ ಗತೆ ಅತ್ತಿಗೆ. ಎಂಕುಲು ಮಧ್ಯಾಹ್ನದ ಅಡಿಗೆ ತಯಾರು ಮಲ್ತೊಂದುಲ್ಲ. ಇಪ್ಪರು ನಾಲ್ ಜನ ಉಲ್ಲ. ಒರಿ ಒರಿ ಒಂದೊಂದು ಕೆಲಸ ಮಲ್ತೊಂದುಲ್ಲೇರು. ಯಾನ್ ವಿಡಿಯೋ ಮಲ್ತೊಂದಲ್ಲ. ಅತಿಗೆ ನಾ ಸ್ಪೆಷಲ್ ಇನ್ನಿ ಏನ ಅತ್ತಿಗೆ? ಇನಿ ಪೀರೆ ಪದಿಂಗಿ ಗಸಿ ಬೊಕ್ಕ ಮೆಂತೆ ಮೆಂತೆ ಸೊಪ್ಪುದ ಬಾಜಿ ಪಲ್ಯ ಅಲ್ತ ಬೊಕ್ಕ ಒಂದು ಕುಕುಂಬಾರದ ಪಲ್ಲಿ. ಒಂದು ಪೂರ ವಿಡಿಯೋ ಅತಿಗೆ ನಾ ಯೂಟ್ಯೂಬ್ ಚಾನಲ್ ನಿಕ್ಲೆ ತೂವರ. ತೂವರ ತಿಕ್ಕೊಡು. ಅಂದ್ ಇನಿ ಒವು ಪಾಡ್ವೇರೆಂದು ಗೊತ್ತಿಜ್ಜಿ ಅತ್ತಿಗೆ. ಯಾನ್ ಲಿಂಕ್ ಪಾಡ್ವೆ, ಎನ್ನ ವಿಡಿಯೋದ ಲಿಂಕ್ ಪಾಡ್ವೆ. ನಿಕುಲು ಆರ್ನ ವಿಡಿಯೋಗು ವಿಡಿಯೋನು ಸರ್ಚ್ ಮಲ್ಪರ ಈಸಿ ಆಪುಂಡು ಅಪಗ. ಅಂಚ ಇದು ಪೂರ ರೆಡಿ ಮಲ್ತ್ ದೀತೇರ್. ಮೂಲು ಸಾಮಾನ್ ಪೂರ ಕೊತ್ತು ದೀತೇರ್. ತಾರಾಯಿ. ತಾರಾಯಿ ರೆಡಿ ಮಲ್ತ್ ದೀತೇರ್, ಚೀರೆ ಮೂರ್ದು ದೀತೇರ್, ನೀರುಳ್ಳಿ, ಕಾಯಿ ಮುಂಚಿ. ಮೂಲಮ್ಮ ತೆಕ್ಕರೆ ಪೂರ ಮೂರು ಅಂದ್ರೆ ಮೇತಿದ ಬಾಜಿ ಮೇತಿ ಕಟ್ ಮಲ್ತೊಂದುಲ್ಲೆ. ಮೆಂತೆ ಸೊಪ್ಪು ಕಷ್ಟ ಮೆಂತೆ ಸೊಪ್ಪುದ. ಎಂಕುಲು ಇದು ಬಯ್ಯಾನಾಗಿತ್ತು ತಿರ್ಗರ ಪಿದಾಡಿಯ ಗಂಟಾಜ ಬರ್ತೇನೆ. ನಂಚ ಮಾತೆಲ್ಲ ಪೊಂಜೋನಕ ಪೂರ ತಿರ್ಗರ ಪಿದಾಡಿ ಅತಿಗೆಲ್ಲ ಅಂಚ ಮಲ್ಲಾದಿಗೆ ಒಳ್ಳೇದು. ಅಂಚ ಬಯ್ಯಾಡ್ ಪೂರ ಕೆಲಸ ಪೂರ ಆಂಡ್. ಅಂಚ ಅದು ಒಂಜಿ ರೌಂಡ್ ಪಾಡೊಂಬರ್ಕ ಬಂದ್ ಉರು ಆಪ್ನತೆ ರೂಮ್ದೊಲ ಕುಲೊಂದು ಅಂಚ ಪಿದಾಡ್ನಿ. ಒಂಜಿ ಗಾಲಿಗೆ ಅಂತ ತಿರ್ಗಗ ಬಂದು ಪಿದಾಡ್ನಿ. ಎಂಕುಲು ಬಿಲ್ಡಿಂಗ್ ತೂವೊಂದು ಪೋವೊಂದುಲ್ಲ. ಒಂದು ಪೂರ ಕಟ್ಟೊಂದುಲ್ಲೆರಿಗೆ. ಒಂಜೇದೊಂಜಿ ಒಂಜೇದೊಂಜಿ ಶೋಕ ಆವೊಂದುಂಡು. ಅಂಚ ಖುಷಿ ಆವೊಂದುಂಡು ತೂವರ. ಉಂದು ಪೂರ ಆವೊಂದುಂಡು. ಒಂತೆ ದಿನ ಉಂಟಾವು. ಕಿಸ್ಕ ನೆಟ್ ಕಡೆಟ್ ನೀರು ಬೂರೊಂದುಂಡು. ತೊಜಪರ ಅಲ್ಲೆಲ್ಲ ಒಂದು ನೀರು ಕತ್ತಲೆಗೆ. ಹಾ, ಮಸ್ತ್ ಶೋಕ್ ಉಂಡು. ಬಿಲ್ಡರ್ನ ರೂಮ್. ಬಿಲ್ಡರ್ನ ಬಿಲ್ಡರ್. ये अग्रवाल का है. ಎಂಕುಲು ಒಂಜಿ ಕಡೆಟ್ ಕುಲೋಂಡ ಅತಿಗೆ ಬಚ್ಚುಂಡಿಗೆ ಅಂಚ ಅದೇ ಅತಿಗೆ ದೂರ ಬರ್ತೇನೆ ನಾಮ. ವಿರಾರ್ ವೆಸ್ಟ್. ಅಮ್ಮ ಒಂದು ಕುಲೋಂಡಿ, ಅಕ್ಕ ಮುಂದೋಂದಿರ. ಅರೆ ಬಚ್ಚುಜಿಗೆ ಇರೇ ಬಚ್ಚುಜತೆ. विरार वेस्ट में आए हैं हम. ಇರೇ ಬಚ್ಚುಜತೆ. ये क्या बोली? हाँ, अच्छा अच्छा, हाँ, वो बोल रही है. समझ में नहीं आया मेरे को पड़ा किसी. अच्छा, मैं नहीं थक गई बाबा. ಅತಿಗೆ ಮುಲ್ಲೆ. अम्मा देखो, हमारी कथी है क्या? ಹ್ಮ್. अम्मा चश्मा नहीं लगाया. ಆ ಫ್ರೆಂಡ್ಸ್, ಇನ್ನಿತ್ತ ವಿಡಿಯೋ ಕಚ್ರಾ ನಾನು ಇಡಕ್ಕೆ ಉಂಟೆ. ಮಲ್ಪೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ. ಒಂಜಿ ಚಸ್ಮಾ ವಿಡಿಯೋ ಲಗಾನೆ ಇಷ್ಟ ಕಾ. ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಆತೇಟಗು ಮಾತೆರೆಗ್ಲ कितना ಬಾಯ್. स्पीड में बोल ಮಲ್ಪಲೆ. कितना स्पीड में बोल रही ಶೇರ್ है. ಮಲ್ಪಲೆ, ಲೈಕ್ ಮಲ್ಪಲೆ. ಬಾಯ್. बहुत स्पीड में बोल रही है. ಮಾತೆರೆಗ್ಲ ಬಾಯ್ ಬಾಯ್.